ತುಳುನಾಡದ ಮಾತಾ ವೀಕ್ಷಕರಿಗ್ಲೆ ನಮಸ್ಕಾರ. ದುನಿಪು ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೇನ ಮಾತೆರೆಲ್ಲ ಉಡಲ್ದಿಂಜಿದೆ ಎತ್ಕೊಂಡ್ವೆ ಬಂದುಲೆ ಕರಿನೇಯಕೆಗೆ 2 ಜನ ಮಾತ್ರ ಆಕಲ್ನ ಪುದಾರ್ನ ಕಮೆಂಟ್ ಮಾಡ್ತಿದ್ದೀರಿ. ನಿಖಲ್ ಪುರದಾನೆ ನಿಖಲ್ನ ಪುದಾರ್ನ ನನ್ನೆಲ್ಲ ಕಮೆಂಟ್ ಮಾಡ್ತಿದ್ದಾರೆ. ಇತ್ತೇನೆ ಈ ವಿಡಿಯೋದ ತೀರ್ತಿಗೆ ಕಮೆಂಟ್ ಬಾಕ್ಸ್ ನಿಖಲ್ನ ಪುದಾರ್ನ ಕಮೆಂಟ್ ಮಾಡ್ಬಿಲೆ ಅಂಚೆನೆ ಇನಿತ ಎಗ್ಗೇಡ್ ಆರಡ್ಡು ಪುದಾರ್ದೊಟ್ಟಿಗೆ ತುಳುತ ತಿಂಗೊಲಾಯಿನ ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಸೋನ ಕನ್ಯಾ ಬೊಂತೆಲ್ ಜಾರ್ದೆ ಪೆರಾರ್ದೆ ಪುಯಿಂತೆಲ್ ಮಾಯಿ ಸುಗ್ಗಿ ಈ 12 ತಿಂಗಳು ಯಾನ ತುಳು ಲಿಪಿಟ್ ಎಂಚ ಬರೆಪುನು ಪಂದ ನಿಕ್ಲೆಗೆ ಬಂದು ಕೊರ್ಪೆ. ಜೀವನ್ ಜ ಜಿ ವ ನ ಜೀವನ್. हरीश नायक ह री श न य यक काडिवत य नायक. इत्ते ತುಳುತ ತಿಂಗೊಲು ಬರೆಯೊಂದುಲ್ಲೆ. ಸುರುತ ತಿಂಗೊಲು ಪಗ್ಗು ಪ ಗ ಗಾಡಿವತ್ತು ಗು ಪಗ್ಗು. ಭೇಷ ಭೇ ಶ ಕಾರ್ತೆಲ್ ಕಾ ते ल आटी आ टी. सोना सो ना कन्ये का ना नी नेक याडी ಒತ್ತು ಕನ್ಯೆ. ಬೊಂತೆಲ್ ಬೋ ಸೊನ್ನೆ ಬೊಂತೆ ಲೆ ಜಾರ್ದೆ ಜಾ ದೆ ಪೆರಾರ್ದೆ ಪೆರಾರ್ದೆ ಪೆ ರಾ ಪೆರಾರ್ದೆ. ಪುಯಿಂತೆಲ್ ಪು ಈ te ಪುಯಿಂತೆಲ್. ಮಾಯಿ ಮಾ ಈ ಸುಗ್ಗಿ ಸು ಸುಗ್ಗಿ. ಬಂದಲ್ಲ ಇನ್ನಿತ ಏಕೆಗೆ ನಿಖಲ್ನ ಪುದರ್ನ ಕಮೆಂಟ್ ಮಲ್ಪಾರೆ ಮದ ಪೊಚ್ಚಿ ಅಂಚೆನೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಾರೆಲ್ಲ ಮದ ಪೊಡ್ಚಿ ಏನಾರ ನಿಕ್ಲೆಗೆ ಬರ್ಪೆ ಗೆಡಿ ತಿಕ್ವೆ ಸೊಲ್ ಮೇಲೆ ಬಂದಲೆ.